Hi guys, welcome back to my YouTube channel. ಚಿರಾಗ್ ಶೈನಿ ಸಾರಿ ಗೊತ್ತದ ಅಲ್ಲ ಅದಿತ್ತು ಒಳ್ಳೆ ಬ್ರೆಡ್ ಕೇಕ್ ಮಂತೊಂದಿಲ್ಲ ಅಲ್ಲಿ ಕಾಯಿಸ್ತಮ್ಮ ತೂಕದಾದಂದು ಅಂಚೆನೆ ಹಚ್ಚಿಬಿಟ್ರೆ ಇಂట్లో ಚಿರತೆ ಉಂಡು ಸೊ ದಡ ಪನ್ ಪೈನ ಅಂಚ ಏರ್ಪುರ నా ఛానల్ సబ్స్క్రైబ్ మంజరా సబ్స్క్రైబ్ మన్ ప్లే సబ్స్క్రైబ్ మన్ వీడియో తులంచే నోటిఫికేషన్ ಹೌದಾ ಶಿರಕ್ಷ ಕುಜಲ ಹಾಯ್ ಕುಜಲ ವಾವ್ ತಗೊಳ್ಸಲ್ಲ ಉಂಟು మళ్ళీ కట్టునండ పోయిన వీడియోని కనిపించాను ఆదాండా మై గాడ్ గైస్ కేక్ కాదాండ్ फ्रिज दीपना था हाँ बड़ा तो ना लिंक फ्रिज दीना बल्ले फ्रिज दी बुक काटा सकान यार बिन दिन बिद दायक दिन पे जबली నువ్వే పోసుకోర్పనే హాయ్ పందా దా హాయ్ హాయ్ పన్ ಅವ ಕೇಕ್ನ ಅವರ ಮಂದಿತ್ತು ನಾನು ಪ್ರೆಗ್ನೆನ್ಸಿ ಇಟ್ಟನಾಗ ಅವರ ಮಂದಿತ್ತಲ್ಲ ಕಮೂಲಿ అని పార్దాయని యూట్యూబ్ ఇట్లా సో తూలి వెంచ మన్పునుందు నెట్టాల మన తాతని కేక్ మంటున్నాಗ ఇదే రాగులు 2 కిన్నీస్ ఇంట్లో ಚಿರತೆಲೆ ಜಾಸ್ತಿ ಆತನು ಹೋಲ್ತುಂಡಲ ಚಿರತೆಗಳು ಚಿರತೆಲಂಡು ಚಿರತೆ ಕಿನ್ನಿಲ್ಲೊಂಡಿ ಇಂಕ್ಲಪ್ಪ ಅಂಚ ನೈಟ್ ಪೂರ ಚಪೋಡಿಗೆ ಹಾಕೊಂಡು ನಾಯಿಲ್ಲ ಪೆತ್ತಲಿಲ್ಲ ಮಸ್ತ್ ಜನ ದೂತೇರು ಚಿರತೆ ಅಂಚಿ ಪೋಪ್ನ ಅಂಚ ನ್ಯೂಸ್ಲ ಬತ್ತನಿಗೆ ಇನ್ನಿಲ್ಲ ಉಂಡೊಂದು ತಾದ ಮನ್ಪುನ ಗೊತ್ತು ಚಿಕಾಯ್ಸ್ ಚಿರಸ್ಕ್ ಮಂಡ್ಯದ ಚಿರಕ್ಷಣ ಕಂಗ್ರ್ಯಾಚುಲೇಷನ್ಸ್ Hello. My God. Super. ఎంచండు గిల్ని guys. సారీ ఎంచండు సారీ ప్రియే షాల్ ప్రియే వర్షార్పునేని ఓ ఏ పది ఉండదా బస్స బాపుని
ಆ ಶಾಲನ್ನು ಪತ್ತದು ಆ ಸೀರೆಯನ್ನು ತುತ್ತೊಂದು ಅಯ್ಯೋ ಚಿರತೆ ಚಿರತೆ ಅಂತ ತೂತೇರು ಇಂಕ್ಲ ಉರುಡು ಚಿರತೆ ಉಂಡು ಉತ್ತುಜು ಒಂಚಿರ್ದು ಬರೋನುಂಡು ಒಂದು ಅಂಚ ಆ ಮೇರ್ಲ ಉಂಡು ಈ ಮೇರ್ಲ ಉಂಡು ಯಾವು ಸೊ ಇಂಕ್ಲ ಸ್ವಲ್ಪನೇ ಶಾಲೆದ ಗುಡ್ಡಣ್ಣ ಇರ್ತದೆ ಜತದ ಹೆಂಚಿ ಪೋತುನಿಗೆ ಇವಾಗ ಓಡಿ ಪೋತುನು ಗೊತ್ತುಜಿ ಅಂಚನೆ ಇಂಕ್ಲೊಟ್ಟಿಗೆ ಉಂಡು ಅಲ್ಪ ಉಂಡು ಗೊತ್ತುಜಿ ಕೆಲವರಿಗೆ ತೋಚುಂಡು ಸೊ ಏರೆಗ್ಲ ಗೊತ್ತಿಜ್ಜಾಂಡ ಒಂಚೂರು ಜಾಗ್ರತೆ ಆನ್ಪುಲಿ ಚಿರತೆ ಉಂಡು ಸೊ ಆಯ್ನ ಆತ್ ಸೇಫ್ ಅದು ಇವತ್ತೊಂದು ಪೋಯರ್ನ ಯಾವೊಂದು ಕೈ ಮುಗ್ಗಿನು ಯಜಿಂದ ಇದು ಪೊರ್ತೊಂದೇ ಬದುಕೋಡು ದೂರ ಬಸ್ ಆಡ್ಬೇಕು ಮಂಡೆ ಆಡೊಂದು ಹೋಯ್ನ ಬೇಯೋನುಂಡೆ ಮೊದಲು ಕೇಕ್ 8 ನಿಮಿಷ 20 ಮಿನಿಟ್ಸ್ ಬಂದಳು ಕಾಂಚನ ಹಾಂ ತಕ್ಕೆ ಹಂಗಿನ ವಾವ್ ಸೀರೆ ಬಾರ್ದು ವಿಡಿಯೋ ಹ್ಯಾಪಿ ಬರ್ಡೇ ಅವನುಂಡು ಹ್ಯಾಪಿ ಮಾಮೂಲು ಕಂದು ಚೇಂಜ್ ಅಂಡ್ ಮಾಸನ ಆಯ್ತು ರಪ್ಪ ಆಪ್ಷನ್ ಅಂತ ಆಯ್ತು ಬಂತ ಚಿರಾಸ್ಕ್ ಬೊಂಗಿ ನೀರು ಬರ್ಪನಾ పెడితింపానా చిరాక్ష బొగ్గి ಬೂರು ಅತ್ತೆ ಇತ್ತು ನನಗೆ ಬನ್ನೆಟ್ಟಿ ನೋಡಿ ಕೇಕ್ ಇಸ್ ರೆಡಿ ತಲೆ ಕೋಲ್ಡ್ ಆಗ್ತದೆ ಕೋಲ್ಡ್ ದೀತೇನೆ ಕೋಲ್ಡ್ ಅದೇನೆ ಇದು ಹೆಂಗೋಸ್ಕರ ಈಜಿ ಅಂದಿನ ನೋಡಿ ಗೈಸ್ ಲಕ್ಕು ಅವಳು ఆయన మా పాడుతున్నతవర మంతుది ఆయన పని పెన్ కాయస్ కేక్ ಬಂದ నేను ಶಾರ್ಟ್ ಪಾಡ್ದೆ ಇಂಚ ಮನ್ಪುನೊಂದು ಯಾನ ವಿಡಿಯೋ ಮನ್ಪುನ ಕೇಕ್ ಮನ್ ಪಾಡ್ದು ದಾದಿತ್ತು